ನಮಸ್ಕಾರ ಫ್ರೆಂಡ್ಸ್. ಕ್ಯಾಬೇಜಿನ ಆಜಾರ ಬೇತೆ ಬೇತೆ ತರತ್ತ ರೆಸಿಪಿಲುಲ್ಲ ಐಟ್ ಯಾನಿನಿ ಕೆಂಪು ಮಸಾಲ ಪಾಡ್ದು ಕ್ಯಾಬೇಜಿನ ಆಜಾವ್ ನೆಂಚ ಅಂದು ಚೋಜಾವಂದುಲ್ಲ. ಕೆಂಪು ಮಸಾಲ ಪಾಡ್ನೇಟಷ್ಟಾದು ಒಂದೊಂಚೂರು ಗಸಿ ಗಸಿ ಆದುಪ್ಪುಂಡು ಅಂಚಾದು ನುಪ್ಪು ದೊಟ್ಟುಗು ಬೇತೆದಾಲ ಸಾರು ಉಪ್ಪಂದೆಲ್ಲ ಒಂದರೆಗೂ ಬಾರಿ ಶೋಕಾಪುಂಡು. ರೆಸಿಪಿ ತೋರ್ದು ನಿಕುಲ್ ಚಾನಲ್ಗೆ ಹೊಸತ್ ತಾಂಡ ದನ್ನಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊಸ ವಿಡಿಯೋ ತದ್ದು ನಿಕುಲ್ ಟ್ರೈ ಮಲ್ಪ್ಲೆ ಎತ್ತೆ ಕೆಂಪು ಮಸಾಲ ಪಾಡ್ದು ಕ್ಯಾಬೇಜಿನ ಆಜಾವ್ ನೆಂಚ ಅಂತೂ ಕಬಲೆ ಸುರುಡು ಕ್ಯಾಬೇಜಿನ ಸಪೂರ ಭಾಗದಲ್ಕ ಮಲ್ತದು ಸಣ್ಣ ಮೂರ್ಗ ಇತ್ತ ಮಸಾಲುಗು 15 ಒಂಚೂರು ಎಣ್ಣೆ ಪಾಡ್ದು ಪೊದ್ದಿನಂಚಿನ ಕೆಂಪು ಮುಂಚಿ ಒಂಜಿ ಮಲ್ಲ ಚಮಚ ಪೊದ್ದಿನಂಚಿನ ಕೊತ್ತಂಬರಿ, ಕಾಲು ಮಲ್ಲ ಚಮಚ ಪೊದ್ದಿನಂಚಿನ ಜೀರಿಗೆ, ಒಂಜಿ ಕಟ್ಟು ಮಲ್ದಿನಂಚಿನ ನೀರುಳ್ಳಿ, ಐನಾಜಿ ಬೆಳ್ಳುಳ್ಳಿ ಅರಿ, ಕಾಲು ಕಿನ್ನೆ ಚಮಚ ಮಂಜೋಲು ಒಂದೇ ಮಾತ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಯೊಂದಿಲ್ಲ ಒಂದು ಸಣ್ಣ ಆಯ್ಬೊಕ್ಕ ಒಂದಕ್ಕೆ ಒಂಜರೆ ಗಡೆ ತಿರೇದಿನಂಚಿನ ತಾರಾಯಿ ಪಾಡ್ದು ಒಂಜಿ 2 ಸುತ್ತು ಮಿಕ್ಸಿಡ್ ತಿರ್ಗಾದೆ ಮಸಾಲ ಇತ್ತ ರೆಡಿ ಆತನ ನನ್ನ ಒಗ್ಗರಣೆ ದಿಕ್ಕ. ಒಗ್ಗರಣೆಗೆ ಒಂಜಿ ಬಣ್ಣಲೆಗೆ 2 ಚಮಚದಾತು ಎಣ್ಣೆ ಪಾಡ್ದು, 1/4 ಚಮಚದಾತು ಸಾಸಿಮೆ ಪಾಡ್ದು, ಸಾಸಿಮೆ ಪುಡ ಒಂದು ಬನ್ನಾಗ ಒಂದಕ್ಕೆ ಸಣ್ಣ ಮೂರ್ದಿನಂಚಿನ ಒಂಜಿ ನೀರುಳ್ಳಿನ ಪಾಡೊಂದಿಲ್ಲ ಒಂದಕ್ಕೆ ಒಂಜಿ 10 ಬೇವ್ರೆ ಪಾಡ್ದೆ. ನನ್ನ ನೀರುಳ್ಳಿ ಕಾಯೊಂದು ಬನ್ನಾಗ 3 ದಿನಂಚಿನ ಕ್ಯಾಬೇಜಿನ ನೀರಿಡುವರಲ್ಲುಂಬುದು ಪಾಡ್ಗ ಒಂದಕ್ಕೆ ಬೋಡಿತ್ತಿನಾತು ಉಪ್ಪು ಪಾಡ್ಗ ಯಾನ್ ಮೂಲು 1 ಚಮಚ ಉಪ್ಪು ಪಾಡ್ದೆ. ನನ್ನ ಒಂದಕ್ಕೆ ಮಸಾಲ ಕಡೆದಿನಂಚಿನ ಮಿಕ್ಸಿನ ತೊರತದು ಒಂದು ಅರ್ಧ ಲೋಟ ನೀರನ್ನು ಒಂದಕ್ಕೆ ಪಾಡೊಲಿ ಒಂದು ನನ್ನ ಬೇಯಡು ಕ್ಯಾಬೇಜ್ ಬೇಯ್ತಾ ಇಬೊಕ್ಕ ಪಂಡ ಟ್ರಾನ್ಸ್ಪರೆಂಟ್ ಆನ್ ಬನ್ನಾಗ ರೀತಿನಂಚಿನ ಮಸಾಲ ಒಂದಕ್ಕೆ ಪಾಡ್ದು ಶೋಕುಡು ಮಿಕ್ಸ್ ಮಲ್ಪುಗ ನಾನು ಒಂದೊಂಜಿ ಮಸಾಲ ಬೇಯರಿಗೋಸ್ಕರ ಅದು ಒಂಜಿ 5-10 ನಿಮಿಷ ಒಪ್ಪಡು ಇತ್ತೆ ಮಸಾಲ ಬೇಯ್ದು ಕೆಂಪು ಮಸಾಲ ಪಾಡ್ದು ಕ್ಯಾಬೇಜಿನ ಆಜಾವ್ ನಂಚಿನ ಕೈಪು ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.